ಇಂದು ತುಕರಾಮೇರೆ ಬಡಿದಿ ಗೀತ ಮಲ್ಲ ಟೈಟಲ್ ತಿಕ್ಕಂಡು ಒಂಜಾರು ಲಕ್ಷ ತಿಕ್ಕಂಡು ಇರಕ್ಕೆ ಸಂತೋಷ ಅಂಡ. ಅಬ್ಬೆ, ಎಂಕ್ ಚೂರ್ಲ ಕುಸಿಜ್ಜಿ ಹೆಚ್ಚು ಸಾವಿಯ. ದಾದ ಮನ್ಪರೆ ಪೊಂಜವು ಈತಿ ಎತ್ತರಕ್ಕೆ ಪೋದು. ಇರೋದು ಮನ್ಪೋಗ್ಲಿ ಎಂಚಿನಂದು 24 ಗಂಟೆ dance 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 ఉంది. ಬ್ಯಾಗ್ ಹೊಡ ಸೀದಾ ಫೋನ್ ಇಲ್ಲದ ಬೇಲೇರು ಮಲ್ಪ ಅಲ್ಲಮ್ಮೆ ಮಲ್ಪಂಡ ಅತ್ಯ ಅಟ್ ಅಡ್ಡು ಜೋಕುಲು ಅన్ని ಸಾಲೆ ಬಿದ್ದಾడు ಪಡవుడు మీ పావుడు ಗಂಜಿ ಗಂಜಿ ಮಲ್ತೆ ಅನ್ಕೊರಡು. ಅಂಗಿ ಚಡ್ಡಿ ಮಾಡ್ಜಾರ? ಅಂಗಿ ಚಡ್ಡಿಲ್ಲ ಏನ ಪಾಡು. ಶಾಲೆಡ್ ಮೀ ಪವನ. ಸಾಲೆ ಎಡತ್ತು ಇಲ್ಲ. ಓ, ಮೀ ಮಾತಲೆ ಆನ ಮಲ್ಪೋಡು ಮಲ್ ಬ್ಯಾಗ್ ಹೊಡೆದು ಡ್ಯಾನ್ಸ್ ಬೆಲ್ತಿನಾಡ ಇದು ಮರಲಗಟ್ಟ ನಾಯಿ. ಕಮಿಟ್ಮೆಂಟ್. ಕಂಚಿನ ಕಮಿಟ್ಮೆಂಟ್. ಕಮಿಟ್ಮೆಂಟ್ ಪಂಡು. ಈ ಒಟ್ಟೆ ಇಚ್ಚಿನ ಬಾಯಿ ಬತ್ತಲೆ. ಒಟ್ಟ ಸಜ್ಜನ ಮರತಿ ನಾಲ್ಕು ಕಂಪ್ಸನ್ ಬೇಲೆ ರಜೆ ಕೊರ್ಪಿದ್ದೀರಿ ಏರ್ ನಿನ್ನ ಅಮ್ಮೆಗಳು ಬೇನಲ್ಪ. ನೀವು ಬಸ್ ಸ್ಟ್ಯಾಂಡ್ ಬಂದು ಬಾತೀರ ಅಂದೇ ಇದು ಸ್ಟುಡಿಯೋ ಸತ್ತಿರ ತೂಪೇರು ಅಲಸನ ಹೋಗ್ಲಿ ಒಟ್ಟರೆ ಬಾತಿರಂತೆ. ಈ ಬಂಗ ಇದ್ದಾರಾ? ಯಾಲ ಬಂಗ ಇದೆ? ಇರದನ ಬಂಗ ಇರದ ದಾದ ಬಂಗ ಇರಿ ಪಲ್ಲೆ. ಪೂರ ಆಯ್ ಮಲ್ತನ ಪೂರ. ಬಂಗ ಎಂಚಿನ ಬಂಗ? ನಿಕ್ಲಿ ಇಂಚೆನೇನ ಇಲ್ಲ ಅಲ್ಲ? ಅದು ಇಲ್ಲಲ್ಲಿ ಇತ್ತರೆ ಓಕೆ ಅಂಡ ಮೂಲು. ಇಲ್ಲ, ಇಂಚೆನೆ ಕುಸ್ತಲು ಅರ್ಧ ಕುಸ್ತಲು ಏಪಲ್ಲಿ ಇತ್ತಿರಡೆ ಇದು ಕಂಟಿನ್ಯೂ ಮಾಡಿ ಅಂತೀನಿ ಅಂಚೆ ಅನ್ಯೋನ್ಯತೆ ಪ್ರೀತಿ ಉಂಡೆ. ಅಂಚ ಅಂಚ. ಆಗೊಂಜಿ ಟೈಮ್ ಇಂದಿಜ್ಜನ್ನ. ಪ್ರಾಕ್ಟೀಸ್ಗೆ. ಅದೇ ಆಗೊಂಜಿ ಟೈಮ್ ಇಂದಿಜ್ಜಿ. ಏರ್ ಅರಿಗೆ? ಬಂದು ಮೂರನೇ ಒಂಜಿ ಪತ್ತೊಂಜಿ ಗಂಟೆ ರಾತ್ರಿ ಅವು ಗಟ್ಟಿ ಜತ್ತಿದೆ ಕಾಲಿಂಗ್ ಬೆಲ್ಲ ಅಂಡು. ಏರ ಬೊಳ್ಳ ಬಳ್ಳ ಬಂಡೆ ಪೋ ಏರು ತೂಲ ಅಂದು. ತೂನ ಯಾನೆ ಬೊಕ ಪೋಯ್ನಿ. ಪೋದು ಏರು. ಏರು? ಹರಿ. ಅರಿ. ಹರಿ ಮತ್ತು ದಾದಾ ಮಂದಿ. Ration ration. Ration. Ration ದಾರಿ ಅತ್ತಿ. ಅರಿ. ಅರಿ ಅರಿ. ಹರಿ. ಹರಿ ಬತ್ತದು ಉಂಟು ಒಂದು ಏರು ಬಂತೀನಿ ಹರಿ. ಮತ್ತೊಂದು. ಉಂತೊಂದು ದಾನೆಗೆ? ದಾನೆ ಬತ್ತನಾಗೆ. ಬಡ ಬಡ ಅಂದೋಜು. ಬಡ ನತ್ತಿ ಇಂಕೊಂದು ಸ್ಟೆಪ್ ನೆನಪಾತಂಡು నేను ಕಲ್ಪದ ಹೋಗ್ಪೆ. 11 ಗಂಟೆ ರಾತ್ರಿ. 11 ಗಂಟೆ ರಾತ್ರಿ ಮೇಲೆ ಸಾವ್ದ ಸ್ಟೆಪ್ಪ ಅವಳ ಎಣ್ಣೆ ಇಲ್ಲ ಬರ್ತದೆ. ಏನ ಮಾಸ್ತಿ ಪಾತೆರ ಬೆಲ್ಲಿ. ಅನೇಕ ಜೋಕುಲು ಒಂಜಿ ಬೊಬ್ಬೆ. ಅದೇ ಒಂಜೊಂಜಿ ಸ್ಟೆಪ್ ಹೊರ ಯೂನಿಕ್ ಸ್ಟೆಪ್ ನೆನಪು ಬರ್ಪುಂಡು ಕೊರಿಯೋಗ್ರಾಫರ್ ನಕ್ಲೆ. 11 ಗಂಟೆ ಬೋರ್ಡ್ ಅಲ್ಲ. ಅಂದ ಅವು ಮನದಾನಿ ಮರತು ಹೋಪುಂಡು. ಅವು ಓಡಿ ದೀಪಿನ ಆಮಿಗ್ ದೀಪಿನ ಇಮ್ಮಿಗ್ ಐನು ಆನೆ ಬತ್ತದ ಪಂಡ ರಗಲೆ ಎಜ್ಜತ್ತ ಅಂದ್. ಎಂಕ್ ಅವಲ actually- ಹರಿದಾರ್ ಪಂಡಿರು ಕೊಕ್ಕೆ ಕಟ್ಟ ಒಂದು ಬೈದಿನಿ ಮರತು ಹೋಪುಂಡು ಒಂದು ಇಂಚ ಕೊಕ್ಕೆ. ಓಕೆ ಪಂಡಕ ಆ ಸ್ಟೆಪ್ನ ಮಲ್ತೊಂದು ಮಲ್ತೊಂದು ಬತ್ತೀನಿ ಅವಾರೆನ್ನ ಪರ್ಸನಲ್ ಇಂಟರ್ವ್ಯೂ ಕೇಂದ್ರ ಅವಿನ ಆ ರೀತಿ ದಕ್ಕೊಂದಿಲ್ಲ ವಿಷಯ. ಈ ಉಂತಾವ ಮಾರ ಊರ್ ದಾಖಲೆ ಇಂಚಿನ ಬೇರೆ ಗೊತ್ತನ ಸಂದೀಪ್. ದಾದಾಗೆ? ನಿನ್ನ ಬುಡದಿ ನಲ್ಪದೆಂಟೆ ಕಾಸು ಮಲ್ತಂದು. ಓ ರಾಮ! ಹಿಂಗೆ ಏತ ನಾಚಿಗೆ ಅವ್ನಿಗೆ ಗೊತ್ತು. ಕಾಸು ಇಜಿನೆಲ್ಲ ತಿಕ್ಕದಿನ. ಹೆಚ್ಚಿನ ಕಾಸು ತಿಂಗಳು ಮೂರ್ ದಾಖಲೆ ಬಾಯಿ ಮುಚ್ಚೋರ್ದೆ ಮಾರೆ. ಈ ಆಜಿ ತಿಂಗಳು ಮಲ್ಲ ಡ್ಯಾನ್ಸ್ ಬೋದಿತ್ತಲ್ಲ ಈ ಆಜಿ ತಿಂಗಳಿಗೂ ಆ ರಡ್ಡು ಜೋಕ್ಲೇನ್ ಬತ್ತೊಂದು ಎನ್ನ ಇಲ್ಲ ಯಾನಿ ಏತು ಬಂಗ ಬತ್ತಂದು ಇಂಕೋತು ಎನ್ನ ಪಗನ ಮನೆಗೆಲ್ಲ ಬುಡ್ಚಪ್ಪ. ಇದು ಏ ತಿಂಗಳು ಬಂಗ ಹಾಕ್ತೀನಿ? ಆಜಿ ತಿಂಗಳು. ಆಜಿ ತಿಂಗಳು ಎರಡು ಜೋಕ್ಲಿ ಬಂಗ ಇದ್ದಾರಾ? ಯಾನು ಒರ್ಮ ಒರ್ಮ 18 ತಿಂಗಳು ಬಂಗ ಇದೆ. ಹಾ ಬಂಜಿನ ಪತ್ತೊಂದು ದೇವರೇ ಯಾನು ಏತ್ ಬಂಗ ಇದೆ. ಅಂದಪ್ಪ ಆ ಲೆಕ್ಕಡು ಕೂಡ 16 ತಿಂಗಳು ಬಾಕಿ ಉಂಡಾರೆ ಬಂಗ ಬರ್ರೆ. ಅವು ಬುಡಿ ಅವು ಬುಡಿ ರಾತ್ರಿ ನಿದ್ರೆ ಅಜ್ಜಿ. ಹೌದಾನೆ. ಎಂಕ್ಲೆಗ್ ಜೋಕ್ಲೆಗ್ಲೆಜ್ಜಿ ಎಂಕ್ಲೆಜ್ಜಿ ಬಲ್ಲ ಏಪತ್ತುಂಡಲ ಅರಿಗುನಿದ. ಹರಿಗುಣಿದ. ಹರಿಗುಣಿದ. ಕೃಷ್ಣನ ಕಂಡೀರ ಪಜ್ಜ. ಕೃಷ್ಣನ ಅತ್ತು ಬೇನ ಹರಿ ನಾವು ಹರಿ ಕುನಿದ. ಹಾ ರಾತ್ರಿ ಪ್ರಾಕ್ಟೀಸ್. ಪ್ರಾಕ್ಟೀಸ್ಗೆ. ನಿದ್ರೆ ಉಂಡು ಆ ಮ್ಯೂಸಿಕ್ ಇಡು ಪಾಪ. ಮಾಚರಗ್ಲ ಒಂಜಿ ಮ್ಯೂಸಿಕ್ ಏನ ಖುಷಿ ಆಪಿಡಿ ಈ ಜನಕ್ಕೆ ಬೆಚ್ಚ ಆಪಿಡಿ ಹೌದು ಆದೊಂದು ಗೊತ್ತಿದೆ. ಪಂಡ ಮಾತೆರ್ಲ ಒಂಜಿ ಒಂದು ತಾಲೂಕು ಆಫೀಸ್ ಆತ ಸೈಲೆಂಟ್ ಉಪ್ಪು ನಿಕ್ಲೆಗ್ ಅವು ಮ್ಯೂಸಿಕ್ ಕೇನ್ ಕೇಂದ್ರ ನಿಕ್ಲ್ ರಡ್ಜನ್ ಆಯ್ತ ಮುಂದೆ ಅದು ಬೋತ ಮಾರ್ಲೇರ್ ಅದು ಬೋತ. ಮರ್ಲೆ. ಮರ್ಲೇರತ್ತ. ಅತ್ತು, ಒಂಜಿ ಆ, ಸಂಗೀತ hobby. ಐತ ಪೊರ್ಲೆ ಬೇತೆ ಎಂಕ್ಲೆಗ್ ಖುಷಿ ಆಪುಂಡು ಕೇನ್ನಾಗ. ಈ ಜನಕ್ಕೆ ಆ ಪೂಜಿನ ಎಂಕುಂಡಾಲ. ಮಟ್ಟ ಮಟ್ಟಜ್ಜಿ. ಹ್ಮ್ ಅಲ್ಲೇ ದುಕಾನ. ಓ ಒಂಡ್ಲ ಇತ್ತ ಮನಾಡಿ ಇತ್ತ ರೈಸಾಡು ಎನ್ನ ಸಪೋರ್ಟ್ ಇಜ್ಜಂದ್ರೆ ಬಲ್ ಪೋಪಲ. ಏನ್? ಯಾನ ಆಪುಜಿ ಒಂಡ ಈ ಪೋಪೆದನ ಪೋಪೆದನ ಈ. ದೇವರೇ ಮಗ ಇರ್ನಂತೆ ಸಪೋರ್ಟ್ ತುಕಾರಾಮ ಎಂದು ಗೊತ್ತಾವಣದಂಡ ಕಾರಣ ಏರ್ಪಲ್ಲೆಗೆ ಯಾನ್ ಆಶಾ ನೆನಪುದಿಲ್ಲ. ಅವೆಂಚ? ಅಂದಿಯೇ ಅಂದಮೆ. ಅವೆಂಚ? ತುಕಾರಾಮ ಅಂದ್ಲಿ ಏರು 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 ನರಮನೆ ಗೊತ್ತಿದ್ದು. ರಾಮಣ್ಣ ಬಂಡ ಏರು. ಏರುಂದು ಗೊತ್ತಿಜ್ಜಿ. ಸ್ಟೇಜ್ ಇರುತ್ತಲ್ಲ. ನಿಕ್ ಜಗಲಿಗೆ ಮಿತ್ತು ಬತ್ತಿನಿ. ಜಗಲಿಗೆ ಅತ್ತು, ವೇದಿಕೆ. ಸ್ಟೇಜಿಗೆ. ವೇದಿಕೆ. ವೇದಿಕೆಗೆ ಬತ್ತಿನಿ ಇಟ್ಟು ಗೊತ್ತಾಯ್ನು ರಾಮ ಯಾನ್ಲ ಏರ ಒಂಜಿ ಕಪ್ಪದ ಕುಲ್ದಿತ್ತು. ಅಂದೆ. ಯಾನು ವೇದಿಕೆ ಇಟ್ಟು ಯಾನು ಯಾನು ಹೊರ ಏರಣ ಪಂಡ್ ಕಡಬಿಡ್ದೆ ಆಚರಣೆ ಒಂಜಿ ಪಿದೆ ಕಡಬಿಡ್ದೆ. ದೇವರೇ. ಬಂದಿದೆ ಹೆಂಗ್ ಗೊತ್ತಿಚ್ಚಿ. ರಾಮ ರಾಮ. ಗೊತ್ತಿಚ್ಚಿ ಏರ ಒಂಜಿ ಎಕ್ಸ್ಟ್ರಾ ಬತ್ತು ಕುಲ್ದಿ ನೋಡು. ಯಾರು ಅರೆ ತೂತಿ ಐದು ನೆನಪಿಜ್ಜಿ. ಪಕ್ಕ ಅವು ಆಶಕನ ಕಂಡನಿ ವೇದಿಕೆಗೆ ಬರೋಡು ಅರೆಗೆ ಒಂಜಿ ಎಲ್ಲಿ ಒಂಜಿ ಮುರುಂಟು ದಿನ ಗುಲಾಬಿ ಏರ. ಮುರುಂಟು ದಿನ ಹರಿತ್ರನೆ ಗುಲಾಬಿ ಅಂಚೆ ಮತ್ತೆ ಪಾತೆರ ಬೆಲ್ಲಿ. ಅತ್ತ ನುಂಗುದಿತ್ತು. ಅತ್ತ ಅಂಬ್ಲೆ. ನುಂಗುದಿತ್ತು ನಾವು ಅಪ್ಪಗನೇ ಗೊತ್ತಾಯ್ತು ಎಂಕ್ ಓ ಒಂದು ಆಶಕನ ಕಂಡನಿ ಐದು ಪಕ್ಕ ಏನು ಭಾರಿ ಗೌರವ ಕೊರಿ. ಅದು ಪ್ರಾಕ್ಟೀಸ್ ಭಾರಿ ಗೌರವ ಕೊರಿಯ ಪಕ್ಕ ಏನು. ಇಚ್ಚಿಚ್ಚಿ. ಅದೇ ಬೇತೆಕುಲು ಇತ್ತು ಬರೋತ್ತೀರ ಅದೇ ಓ. ಪಂಡ ಪ್ರಾಕ್ಟೀಸ್. ಮೇರ್ ಬರೋಂತೀರಿ ಇರೇ ತೋಜಿಜಿ ಮಾತ್ರ. ಓ ಅಂಚ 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 ಯಾನ್ ಅವು ಹೆಂಗ್ ಕನ್ಫ್ಯೂಷನ್ ಪಂಡ ಐತೆ ತೋಜಿ. ಕನ್ಫರ್ಮ್ ಕಂಡನಿ. ಕಣ್ಣು ಕೊಡಾದಲ್ಲ? ಹೆಂಗ ಅಂದಾಜ್ ಆಯ್ತು ಪಂಡ. ಯಾಮಣ್ಣ ಬಕ್ಕ ಕಂಡನಿಂದ ಗೊತ್ತಾಯ್ ಪಕ್ಕ ಏನು ಭಾರಿ ಗೌರವ ಕೊರಿ. ಬಕ್ಕ ಏನು ಮಧ್ಯಾಹ್ನ ಒಣಸು ಬನ್ನು ಬರ ಯಾನೆಲ್ಲ ತೊಂದ್ಬೋದು. ಬಿಲ್ ಇರ್ಕೋರ್ನಿ. ಒಣಸು ಮಲ್ಪದ ಯಾನೆ. ಹಾ ಓಕೆ ಓಕೆ. ಅವು ನೆನಪುದಿಲ್ಲ ಇದಕ್ಕೆ ಮರ್ಯಾದೆ ತಿಕ್ಕಿನಿ ಎನರ್ದ ಹತ್ರ ಆಷಾಢದ ಹತ್ರ.